ಭಾರತದ ರಾಷ್ಟ್ರಪಿತ ಭಾರತದ ರಾಷ್ಟ್ರಪತಿ ಯಾರು? ರಾಮನಾಥ್ ಕೋವಿಂದ್. ಭಾರತದ ರಾಷ್ಟ್ರಪತಿ ರಾಮನಾಥ್ ಕೋವಿಂದ್. ಓಕೆ. ಭಾರತದ ಕ್ರಿಕೆಟ್ ತಂಡದ ಕ್ಯಾಪ್ಟನ್ ಯಾರು? ಭಾರತದ ಕ್ರಿಕೆಟ್ ತಂಡದ ಕ್ಯಾಪ್ಟನ್ ವಿರಾಟ ಕೊಹ್ಲಿ. ಭಾರತದ ಕ್ರಿಕೆಟ್ ತಂಡದ ಕ್ಯಾಪ್ಟನ್ ವಿರಾಟ ಕೊಹ್ಲಿ. ಒಂಜಿ 10 ಮುಟ್ಟ ಬರ್ಕೊಂಡು ಚಿನ್ನ ತೆಲ್ಕೊಂಡು ಕೇಳಲ್ಲ ಒಂಜಿ ಪ್ರಶ್ನೆಗೇನಲ್ಲ ಏರ್ ಪುಲಿ ಪುಂಟುದಾರ ಮಾರಿ ಜನ ಕೊಂಚ ಮಂಡೆ. ಹಲೋ KBC ಈರ್ ನೆಡ್ದು ಒಂಜಿ ಸಾಲೆದ ಸ್ಕ್ವೀಸ್ಗೆ ಪೋಡು ಫಸ್ಟ್ 25 ಲಕ್ಷ ರೂಪಾಯಿ ತಿಕ್ಕೊಂಡ್ಯಾ. 25 ಲಕ್ಷ ರೂಪಾಯಿ ಒಂಜಿ ರೆಡ್ಡತ್ತು ಇದು ಕಾರು ಬೋರ್ಡು ಬಣದಿಲ್ಲ ರತ ಕಾರ್ ಬರ್ಕೊಂಡು ಕೇನು 350 ಕ್ವಶನ್ ಉಂಡಾಯ್ತು ಹೋಗ್ಲಕೇನು ಕೂರ ಗೊತ್ತುಂಡೆ ಕೋಳಿ ಬಣ್ಣ ಅರ್ಥ ನೆಂಕು ಈ ಜನ ಕೋಳಿ ಬಣ್ಣ ಗೊತ್ತಾದ ನೆಂಕು ಇಂಜಿನ ಬಾಯ್ಲರ ಮಾರ ಕೋಳಿ. ಅರವಿಂದ ಬೋಳ. ಹಲೋ ಅರವಿಂದ್ ಅಣ್ಣ. ನಮಸ್ಕಾರ ಅಣ್ಣ. ನಮಸ್ಕಾರ ಮರ ಎಂದ ಕಾಸಣ್ಣ ಎಂಡಗೇನು వచ్చి 2-3 ಗಂಟೆಗೆ ನೀಕು ಅಕಲಿ ಇಂಕ್ ನಾ ಇಡ್ದು ಕಡೆ ನೀಕು ಬೆಂದಿನಿ ಇರ್ತಾನೆ ಸಂಕಟ ನಾನು ನೆರೆದು போயிரு. ಅತ್ತಣ್ಣ ಅರವಿಂದ್ ಅಣ್ಣ ಕಾಸು ಅತ್ತಣ್ಣ ಒಂದು ಇಂಜನ್ ಗೊತ್ತುಂಡೆ ಎಂಕ್ ಯಾನು KBC ಸೆಲೆಕ್ಟ್ ಆತೆ. KBC ಕೌನ್ ಬನೇಗ ಕರೋಡ್ಪತಿ ಅಂದು ಐಕ್ ಸೆಲೆಕ್ಟ್ ಆತೆ ಎಂಕ್ ಬಂಡ ಕೋಡೆ ಮೆಸೇಜ್ ಬತ್ತುಂಡು ಕಾನ್ಸಂಟ್ರೇಷನ್ ಮಾಡೋದು ಬತ್ತುಂಡು ಸುರುಕು. ಓ ಮರ ಬೋಳ ಅವು ಕಾಂಗ್ರಾಚುಲೇಷನ್ ಬಂದು ಅದು ಮರ ಅವೇ ಕಾಂಗ್ರಾಚುಲೇಷನ್ ಬತ್ತುಂಡು ಬೊಕ್ಕ ಅಕಲ್ಲು ಪಾತಿರ್ಯಾರು ಹಿಂದಿಡು ಪೂರ ಪಾತಿರ್ದು ಎಲ್ಲ ಒಂಜಿ ಬರ್ಪಿ ಹೊರಡು ಪೋರೆಗೆ ಅವೇ ಒಂಜಿ ನಾ ಪನ್ಪಣಿಗೇನೆ KBC ಬಂಡ ಆತು ಸುಲಭ ತಿಕ್ಕುನ ಹತ್ತು ಮರ ಈ ನಿಜವಾದ ಪುಣ್ಯ ಮಲ್ತ ಮರ ನಿನ್ನಂಚಿನ ಫ್ರೆಂಡ್ ಯಾನ್ ಪಡೆಯಿನ ಯಾನ್ ಮಲ್ಲ ಪುಣ್ಯವಂತಿ ಇತ್ತೆ KBC ಬಂದು ಸೀತಲ್ ಹಾಕೊಂಡು ಪೋಚಿನ ಐಕ್ ರಿಯಲ್ಸಲ್ ಪುರಾವುಡು ನಿನ್ನನ್ನು ಯಾನ್ ಟ್ರೈನ್ ಮಲ್ತ ಕಡ್ಬಿಡುವೆ ನಿಕ್ 1 ಕೋಟಿ ರೂಪಾಯಿ ತಿಕ್ಕನ ಎಂಕ್ 1 ಕೋಟಿ ತಿಕ್ಕಲೇಕ ಮರ ನಿನ್ನ ಇಲ್ಲ ಜೋಕ್ಲು ಇರತ್ತ ಕಂಪ್ಯೂಟರ್ ಮಾತೊಂಡತ ಐನ ಸಟ್ಟು ಮಲ್ತಿಲ್ಲ ಯಾನ್ ಇತ್ತೆ ಬರ್ಪ 5 ನಿಮಿಷ ಬರ್ಪಾಯ್ ಪೋಲೆ ತೂಪೇರಂಜಿನ ಪೋಲೆ ರಡ್ಡು ಕಂಪ್ಯೂಟರ್ ಇತ್ತ ರೆಡಿ ಮಲ್ಪೋಡು ಅರವಿಂದನೇ ಬರ್ಪೇರು ಮುಲ್ತೆ ರಿಹರ್ಸಲ್ ಎಲ್ಲ KBC ಕಾಂಡೆಡ್ದು ಬಯ್ಯ ಮುಟ್ಟ ಮುಲ್ಲು ಕುಳಿದು ತಿಂದು ಒಂಚೂರು ಬೇಲೆ ಮಲ್ಪರಿಜಿ ಮಲ್ಪೆ ಓನ್ ಕಟ್ ಮಲ್ಪಿಯ ಕುಲ್ಲಮುಲ್ ಬತ್ತೇರಿತೆ ಕರೆಕ್ಟ್ ಹಂಚೆಗೊಳ್ಳೋಡು ಬರ್ಪೇರಿತೆ. ಓಕೆ 25 lakhs. ಸೂಪರ್ ಸೆಟ್ಟಿಂಗ್ ಕ್ವಶನ್ ಹೋಯ್ ಕುछ ಕೊಟ್ಕನೆ ಎಂಚಿನ ಏನಾನು ಬೆಲ್ಚಪ್ಪನ ಮಲ್ತಾನೆ ಅಂದೆ ಬೇಡಗಡೆ ನಿನ್ನ ಅಮ್ಮೇರ ಕಾಪು ನೀನು ಹೆಂಗೆ ಕೊಡ್ತಾ ಕುಲಾಲ್ಪ
भाइयों बहनों बीबीसी केबीसी ಕಾರ್ಯಕ್ರಮ ಬೈದ್ರ ಮಾತಿರಗಲ ಸ್ವಾಗತ ಸ್ವಾಗತ ಎನ್ನ ಒಂಜಿ ಪ್ರಶ್ನೆ ನಿಖಲ ಬದುಕು ಬಂಗಾರ ಆಯ್ರ ಸಾಧ್ಯತೆ ಉಂಟು ಅದೇನಣ್ಣ ಅವು ಓಲ್ಡ್ ಡೈಲಾಗ್ ಯಾನ ಡೈಲಾಗ್ನ ಬಾಯ್ಪಾಟ ಮಲ್ಪಡು ನಾನು ಎತ್ತು ಸಮಯದಿಂದ ಭಂಗ ಬೈತೆ ಗೊತ್ತು ನನಗೆ ಈ ದಾಯ ನಡುಕು ಬಾಯ್ಪಾಟ ಸೈಪ ಮಲ್ಪದುಗಳು ಅವಾಗ ಶುರು ಮಲ್ಪಗತ್ತ ಯಾನ ಪತ್ನೇನು ಪ್ರಶ್ನೆಲೇನು ಕೇಳುವೆ ಅದಕ್ಕೆ ಸರಿಯಾದ 15 ಪ್ರಶ್ನೆಗಳಿಗೆ ಉತ್ತರ ಪಂಡರನಾಡ ಆ ಹಾಟ್ ಸಿಟ್ ನಿಕ್ಲೇನ ಅರೇನಣ್ಣ ಸರ್ ಅತ್ ಸರ್ ಸಾರಿ ಸರ್ ಸರ್ ಒಂದು 15 ಪ್ರಶ್ನೆಗೆ 15 ಅತಿ ಉತ್ತರ ಉಪ್ಪು 14 ಉಪ್ಪುಂಡ ಓ ಬೆನ್ ಏನು ಸಿಲೆಕ್ಟ್ ಮಲ್ತೀನಿ ಮಾರ್ಯ ಸಾವುದಾಯನು ಬೇತೆಯರ್ಲ ತಿಕ್ಕಿತೀರಂ ಬೆನ್ ಪೊಣ್ಪುಣಕ್ಕೇನು ಮಾರ್ಯ ಸುರುಟ ಆ ಬುಕ್ಕು ನಕ್ಕುನೇ ನಂಗೆ ದಕ್ಕೆಂಚಿ ಮಾತೆರ್ಲ ರೆಡಿ ಉಳ್ಳಾರತ್ತ ಯಾನಿತ್ತ 4 ಪುದರ್ ಪನ್ಪೆ ಅಯ್ನ ಅಕ್ಷರ ಮಾಲಿಡಿ ಏರು ಜೋಡಿಸಾದ ಪನ್ಪರ ಅಕ್ಲಿಗೆ ಈ ಹಾಟ್ ಸೀಟ್ ಕುಲ್ಲರ ಚಾನ್ಸ್ ಉಂಡು ಆ ಪುದರ್ ಎಂಚ ಉಂಡು ಒಂದು ಪಂಡ ಸುಂಕದ ಕಟ್ಟದ ಸುಕುಮಾರೆ ಬಂಟ್ವಾಳದ ಭುಜಂಗೆ ಮಾರ್ಲಮ್ ಕಟ್ಟದ ಮಮ್ಮದೆ ಆ್ಯಂಡ್ ಕಾಪುದ ಕಾಲಿಸ್ಪುರ್ಬು ಜೋಡ್ಸಲೆ ಹಾ ಸ್ಟಾರ್ಟ್ ಬಂಟ್ವಾಳದ ಭುಜಂಗೆ ಕಾಪುದ ಕಾಶ್ಮೀರ ಪುರ್ಬುಲು ಕಾಶ್ಮೀರದ ಫುರ್ಬುಳತ್ತು ಕಾಶ್ಮೀರದ ಎಪ್ಪುಲು ಹರಿಪಣಿಯ ಕಾಶ್ಮೀರ್ ಕಾಪುದ ಕಾಲಿಸ್ ಪರ್ಬು ಕಾಪುದ ಕಾಲಿಸ್ ಪರ್ಬು ಮಾರ್ನಮಿ ಕೆಟ್ಟದ ಮಮ್ಮದ್ ಬೊಕ್ಕ ಸುಂಕದ ಕಟ್ಟದ ಸುಕುಮಾರೆ ಸರಿಯಾದ ಉತ್ತರ ಪಂಡಿರಿ ವಾಲ್ಟರ್ ನಂದಳಿಕೆ ಆ ಬೆಚ್ಚ ಸೀಟ್ ಹಿಡ್ಕೊಂಡು